ಮೇರೆ ಮದ್ಮೆ ಗಂಟೆ ಪದ್ರದ ಅಂಡ್ ತಿಂಡಿ ತಿಂಡಿ ಗೊತ್ತೆ ತಿಂಡಿ. ಸೊನಸು ಹೊರತು ಇಂಚಿ ನಮ್ಮ ಬಡ ಮಾರೆ ನಾಯಿ ಬಟ್ಟೆ ಹೊಸ. ಮ್ಯಾಚ್ ಅವನ. ಮ್ಯಾಚ್ ಅತ್ತೆ ಮೊನ್ನೆ. ಹಾಯ್, ಇನಿ ಎಂಕಲ್ನ ಮಹೇಶ್ಕಿನ ಮದ್ಮೆ. ಅಂಚ ಎಂಕಲ್ ಇತ್ತೆ ಉಡುಪಿ ಪೋಂದಿಲ್ಲ. ರಿಂಗ್ ಬಸ ಮಾರೆ ಯಾರಿಗೆ ಅರೆ ಗೊತ್ತಿಚ್ಚಿ. ಎಂಕಲ್ ರಿಂಗ್ ಗೊತ್ತಿನ ಸರ್ಪ್ರೈಸ್ ಏನೆಲ್ಲ ರಾಶಿ ಎಲ್ಲ ಪೋಂದಿಲ್ಲ. ಅಲ್ಲಲ್ಲಿ ಇರ್ತಲ್ಲಿ ಜಿಗ್ಗಾತಿರ್ ಬಲ್ದು. ಓ, ನಾನು ಬೇಗ ಜಿಗ್ಗಾದ್ ನಾನು ತಮ್ಮ. ನಾನು ಅತ್ತೆ ಮಾರು ಬಿದ್ದು ಇಲ್ಲ. ಚೂರು ಉಡುಪಿ ಪೋತೆಕ್ವ ಗೇಮ್ ಗೇಮ್. ಒಂದು ಕುಟ್ಟೊಂದುಲ್ಲೇರಾರು. ಇಟ್ಟೊಂದಿಲ್ಲ. ಇಂಚ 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 ಬತ್ತಿನ ದುಡ್ಡು ಪೋಂಡ ದಾಲೆ. ಕಾಲೇಜ್ ಪೋಯ್ ಇತ್ತೆ ಉಡುಪಿ ಪೋತಿಕ್ವ. ಮೇರೆ ಉಂಗುರ ತಗೋರಿ, ಉಂಗುರ ಮೇರೆ ಮದ್ಮೆ. ಮೇರೆ ಮಹೇಶ್ ಕಿನಿಯರಿ. ಖಾಲಿ ಖಾಲಿ. 23. ಶಾಪಿಂಗ್ ಅಂಡ್ ಆಂಡ ಕುರಾನ್. ಹಲೋ. ಅನೇಕ ಅನೇಕ ಸಂದೀಪ್. ಹಾಂ, ಕೊರ್ಲು ಇತ್ತು ಅದು. ಅದ ಅಂತಂದಿಲ್ಲ. ನಾವೆಲ್ಲ ಬರ್ಬೇಕು. ಕರ್ನಾಟಕ ಕ್ರಾಸ್ ಗೇಟ್ ಅಲ್ಲುಂಟು. Hi guys. How do you do do do? ದುಡ್ಡು ದುಡ್ಡು ಇಲ್ಲಿದ್ದಾರೆ ನೋಡಿ. ಅಡ್ಡ ಇದ್ದಾರೆ, ಅಡ್ಡ ಇದೆ ಇಲ್ಲಿ. ಹಾಯ್ ಗಾಯ್ಸ್. ಸಂದೀಪ, ಇಲ್ಲಿ ಇಲ್ಲಿ. ಇಲ್ಲಿ ಪುಟ್ಟಿ ಅಂಗಡಿಯಲ್ಲಿ ಇಂಚು ನಮ್ಮ ಕಾಂಪು ಬಸ್. ನಾಲ್ಕಾ? ನಾಲ್ಕು ನಾಲ್ಕು. ಅದರಲ್ಲಿ ಇದರಲ್ಲಿ ಹೋಗಿ ವೆಂಕಟರಾಮ ಅವ ಬೇಡ ಅಂತ ನಿಲ್ಲಿ ಬಸ್ ಅವ. ಎಂಚ ಅಂದುಂಟು? ನಾನು ಅಲ್ಲಿ ಮದ್ಮೇದಲ್ಪ ಹೋಗಿ ಮೇರೆ ಮೇರೆ ಇತ್ತೆ ಸೂಪರ್ವೈಸರ್. ಸೂಪರ್ವೈಸರ್. ಎಂಕಲ್ನ ಸ್ಪಾನ್ಸರ್ನ ಕಿನ್ನಿಯರ್ ಮಂಜು. ತುಮಿ ಬರ ಬಸ್ ಉಂಟಾ? ಬಿದ್ದಾಡ್ದೆ ಎಂಕಲು. ಬಸ್ ಅಂತ, ಬಸ್ ಅಂತ. ಒಂಜಿ ರಡ್ಡು ಬಸ್ ಉಂಡು. ಪತ್ತಾರೇಕ್ ಒಂಜಿ ಬಸ್, ಪತ್ತಾರೇಕ್ ಬುಡ್ಪ ಬೊಕ ಗುಡಿಯರ್. ದಿನಂತ ಅದು ಆಗ್ತೀಯಾ? ಹೌದು, ನಾನಲ್ಲ ಎಡಿಟರ್ ಇಲ್ಲಿ. ಕೇಳ್ತೀನಿ ನನಗೆ. ಕೇಳ್ಕ ರಾಗಣ್ಣ. ಹಾ, ಹೇಳು. ಏನ್ರಿ ಏನ್ರಿ, ಮೀಡಿಯಾ ಮೀಡಿಯಾ ನನ್ನ ವಿಘ್ನೇಶ್ ಸಮಾನ. ನಿನ್ನೆ ನಿನ್ನೆ ಮ್ಯಾಚಲ್ಲಿ ಹೇಗೆ ಮನೋಜ್ ಬೆಚ್ಚಾದದ್ದು! ಅಬ್ಬಾ. ಎಂತ ಬೈಗಾಳವ, ಎಂತ ಬೈಗಾಳ! ಆದಿ ಆದಿ ಕೂಗ್ಲಿಕ್ಕೆ ಆಗಿದ್ದಾನೆ ಮಾರ್ರೆ. ಅಲ್ಲ, ಇವ್ರು ಸಮೇತ, ಇವ್ರು ಸಮೇತ. ಎಲ್ಲರೂ ಎಲ್ಲರೂ ಬೈದಿದ್ದಾರೆ ಎಲ್ಲ. ಇಲ್ಲ. ಮನೋಜ್ನ ಹ್ಯಾಟ್ರಿಕ್ ಸಿಕ್ಸ್ ಇತ್ತು ಅನ್ಕೋದೆ. ಕೊರ್ನ್ಯ ಹಾಕಿ. ಏ, ಕೊಡ್ಲಿಲ್ಲ. ಎರಡು ಸಿಕ್ಸ್ ಆಯ್ತಾ? ಸಿಕ್ಸ್ ಕೊಡ್ಲಿಲ್ಲ. ಬ್ಯಾಟಿಂಗ್ ಒಂದು ಒಳ್ಳೆ ಆಡಿದ್ದಾನೆ ಆಯ್ತಾ? ಎರಡು ಮ್ಯಾಚ್ ಅಲ್ಲಿ ಎರಡು ಹೊಡೆದೇನೆ. ಅವನು ಆಡಿದ ಎರಡು ಮ್ಯಾಚ್ ಅಲ್ಲಿ ಮಾತ್ರ ಎರಡು ಹೊಡೆದು. ಅದೇ ಎರಡು ಹೊಡೆದ. ಫಸ್ಟ್ ಮ್ಯಾಚ್ ಹೋಗಿದೆ ಒಟ್ಟು. ತುಲೆ ಗಾಯ್ಸ್, ಬಂಜಿ ಬಸ್ ಬಿದಾಂಡಿತ್ತೆ. ಟಿ ರಾಜೇಶ್ವರ್ಲ ಐಟೆ ಪೋಂದುಲ್ಲೇರು. ಚೇತನ್, ಮತ್ತೆ ಹೇಗಿದ್ದಿ ಚೇತನ್? ಹೇಗಿದ್ದಿ ಮತ್ತೆ? ಸಮಾಚಾರ. ಛೇ, ಅವ್ನು ಮಾತಾಡೋದಿಲ್ಲ. ಒಂಜಿ ಟಿ ಟಿ ಪಿದಾಂಡಿತ್ತೆ ಪತ್ತಾರೀಕು. ಓ, ಉಂಟು. ಟಾಟಾ. ಅಮ್ಮ. ನಮ್ಮ ಪಾಡಿದ ಮ್ಯಾಚ್ ಇದೆ ಟರ್ನಿಂಗ್ ಪಾಯಿಂಟ್ ಪಿರಾಡು ಕುಲ್ದೀರು ನೇರು ಕ್ವಾಡೆ ಒಂಜಿ ಪುಂಡಿ ಮಲ್ದಿನ ಒಂಜಿ ವಿಡಿಯೋ ಇತ್ತು. ವಿಡಿಯೋ ಎಡಿಟ್ ಮಾಡೋದು ನಾನೇ ಅಲ್ಲ. ಬನ್ನಾಗ ಬರ್ಪೆ. ನೀನ್ ತಂಕ ಇದ್ರೆ ಯಾಕ? ಬನ್ನಾಗ ಏನಿಲ್ಲ, ಗಾಡಿ ಹೋಯ್. ಬನ್ನಾಗ ಏನಿಲ್ಲ, ಬನ್ನಾಗ. ನಮ್ಮ ಕಾಲೇಜ್ ಮ್ಯಾಚ್ ಟರ್ನಿಂಗ್ ಪಾಯಿಂಟ್ ದಾರ್ ಓದಲ್ ಪಿರಾಡು ಕುದೊಂದಿರು. ಒಂಜಿ ಇಂಚ ಒಂಜಿ ಕ್ಯಾಚ್ ಇಂಚ ಬರ್ತದೆ, ಇಂಚ ಇಂಚ ಬಿ. ಕಮಾನ್ ಅಬ್ಬಿ. ಒಂಜಿ ಬಾಲ್ ಮೂಜಿ ಜನ ಇರ್ತೇನೆ, ಆರಾಮ್ ಕ್ಯಾಚ್. ಒಂಜಿ ಆ ಕುಲ್ಲು ಲಕ್ಕದು ಕುಡ ಕುಲ್ಲು ಲಕ್ಕದು ಪತ್ತು ನಾತ್ ಇರ್ತೇನೆ ಟೈಮ್. ಇಂಚ ಇಂಚ ಮಲ್ತೆ ಇಂಚ ಬಾಲ್ ಇಂಚ ತಿರ್ತು ಬೋಡು ಅವೆಲ್ಲ ಪೆಜ್ಜಿರ ಬೋಂದಿಲ್ಲ. ಅದು ಮೂಜಿ ಜನ ಬಲ್ದ ಆತು ನಾತು. ಅವಿಟ್ಲ ಕಾರು ದೊಂಕುದು ಪೋರ್ಲ ಪೋತು. ಬಡ್ಡೆ ಎಲ್ಲಿದ್ದಾನ? ಅವನು ಧೂಮ್ ಬೈಕಲ್ಲಿ ಬರ್ತಾನೆ. ಧೂಮ್. ಮತ್ತೆ ಬರುವಾಗ ಅವನೊಟ್ಟಿಗೆ ನಾವು ಅಶ್ವಿನ್ ಅಶ್ವಿನ್ ಜ್ವರ. ಹುಷಾರಿಲ್ಲ, ಹುಷಾರಿಲ್ಲ, ಜ್ವರ ಅಂತೆ. ಏ ಪನ್ನಿ. ಈಗಷ್ಟು ಹೇಳಿದ ಹುಷಾರಿಲ್ಲ, ಬರುದಿಲ್ಲ ಅಂತ. ಒಂದು ಮನೋಜ್ನ ಗುಜರಿ ಬೈಕ್. ಬಿಸಿ ಮನೆದಿದ್ದಲ್ಲ. ದನಿ ಮೂಲುಂಡು. ಅವು ಒಂದು ಮಲ್ದಿನಿ ಲೀಸಿಗೆ ತಂದಿನಿ. ಅಂಜ ಎಣ್ಣ ಗಾಡಿ ಬಿಡುದಿಲ್ಲ, ಒಂಜಿ ಬೈಸಿಗೆ ಕೊಡ್ತು 50,000ದ. ಓ ಓ ಗಾಡಿ. ಅವು ಸುಜುಕಿ ಆಯಬೂಸ. ಅಯ್ಯಬೂಸ. ಸುಜುಕಿ ಕಂಪೆನಿ ಗಾಡಿ ಓಪನ್ ಬಿಟ್ಟು ಎಂಕನ ಟೀಮ್ದ ಚಪ್ರಿ ನಗಲ್ತಿದೆ. ಒಂದು, ಎರಡು, ಒಂದೊಂಜಿ, ಮೂಜಿ ಚಪ್ಪಲ್ ಗೆತ್ತು. ಕಮ್ಮಿ ಆಯ್ತಲ್ಲ ಬಸ್? ಇದು ಎಂಕಲ್ ಐತೆ ವಿ I P ಆತ ಎಂಕಲ್. ಅಂಚ ಕಾರ್ಡ್ ಹೋಗಿಲ್ಲ. ಬೇರೆ ಬೇರೆ ಇದೆ. ಸರಿ. ಅವ 6 ಗಂಟೆಗೆ ಹೋಗಿ. ನಮ್ಮ ಜಾಲಿ ಕಾರ್ಡ್ ಹೋಗಿಲ್ಲ ಎಂಕಲ ಮಲ್ಲ. ಬರ್ನಾಗ ಮಾತ್ರ ಬಸ್ ಹೋಗುದು. ಎಂಕಲ ಮಲ್ಲ ಜೀವ ಬೈಕ್ ಬರ್ಪಣಿಗೆ ಆಯ್ ಬರ್ನಾಗ ಆಯನೊಟ್ಟೆ ಬರ್ತೀನಿ. ಯಮಧರ್ಮರಾಯಿ. ಇಡೀ ಕೊಟ್ಟು ಬೇರೆ. ಯಾರು ಹೇಳ ಹೇಳ. ನೆಕ್ಸ್ಟ್ ಇದ ಎಂಕಲ ಟೀಮ್ದ ನೆಕ್ಸ್ಟ್ ಇದ. ಮುಲ್ಪೊಂಜಿ ಮದ್ಮೆ ಗಾಡಿ ಬಿಡೊಂದು. ಡಿಸೆಂಬರ್ ಮತ್ತೆ ಡಿಸೆಂಬರ್. ಜನವರಿ 26. ಜನವರಿ 26. ಏ ಗಣರಾಜ್ಯೋತ್ಸವ. ಎಂಕಲ್ ಹಿಡ್ದು ಪಿರ ಇತ್ತಾರೆ ಅక్కడ ಬೇತೆ ರೋಟಿ ಬರ್ತಾರೆ. ಎದುರು ಹಾಕುವ ಹಾಕುವ ಆಗಲೇ ನಾಲ್ಕದೇ ಪೋಪದು. ಅಂಕಲ್ ಹೊಡಿತೇನೆ ಶುಬ್ಬಿ. ಹೊಡಿತೀನಿ ಸುಬ್ಬಿ. ಇಜ್ಜನಲ್ಲ ಡ್ರೈವರ್ ಅಲ್ಲ ಅಂಕಲ್ ಇಪ್ಪುಂಡು. ಓಯ್ ಎಂಕಲ್ ಹೆಂಗ್ ಹೆಂಗ್ ಜವನ ಇಪ್ಪುಂಡು. ಕಮ್ಮಿದ ಕಾಮಿಡಿ ತೆಲ್ಪಡಿ ಇರ್ಲ. ನಾನೇ ഞാൻ ಪಂಡಿತನ ಅಂಕಲ್ನ ಹೊಡಿತೀನಿ ಸುಬ್ಬಿ. ಇದಿಲ್ಲ ಅಂಕಲ್ ಹಾಕಿ ವಾಲ್. ಕೆಳಗೆ ತಾಲಿದೆ. ನೀವೇ ಹಾಕಿದ್ದಾರೆ. ಅದೊಂದು ಡಿಸೈನ್ ಉಂಟು ನೋಡು, ಸಾಕಾದಿಲ್ಲ ನೋಡಿ. ಡಿಸೈನ್ ಆಗಿದೆ. ಬಲೆ ಚೀರು ಬಲೆ ನಾಂಚರು ಬಲೆ ವರ್ಲಾಡಿ ಅರ್ವಾತೆ. ಓದಲ್ಲೂ ಬರುದು ನಮ್ಮ ಅಂಬಾನಿ ಅಂಬಾನಿ. ನಮ್ಮ ಡ್ರೈವರ್ ಫಾಸ್ಟ್ ಅಲ್ಲಿ. ಅವ್ರು ಬರ್ತಾರೆ. ಓವರ್ಟೇಕ್ ಬಂತು. ಬೈಕಿನಿಗೆ ಒಂದು ರಿಂಗ್. ಡಿಸೆಂಬರ್ 3 ತಾರೀಕುವರೆಗೆ ಅವ್ರು ಸಿಗುದಿಲ್ಲ. ಅವ್ರು ಇರೋದಲ್ಲ, ಅಮೃತ ಮಹೋತ್ಸವ. ಈಚೆ. ಒಂದು ಕೋಟೆಗೆ ರಾಜೇಶ್ ಹೋಗೋ ಗಂಗಾ ಅದು ನೀರೆಲ್ಲ ಹೋಗಿ ಬರ್ತದೆ ನೋಡು ಅದರಲ್ಲಿ. ಸಖತ್ ಹೋಗ್ಬೋದು. ಎಕ್ಸ್ಪ್ಲೋರ್ ಮಾಡ್ಬೋದಾ? ಅಲ್ಲಿಂದ ಇಲ್ಲಿವರೆಗೆ ಬರ್ತೀನಿ, ಕಾಂಟ್ಯಾಕ್ಟ್ ಮಾಡಿ. ಇವತ್ತೇ ಮಾಡ. ಬೇಕಲ್ಲ ಫೋನ್ ಇಲ್ಲ ಏರುಲ್ಲ. ಅಭಿ ಬೈಜಿ. ಅಭಿಯಂಜಿ ಬೈಜಿ ಎನ್ನ ಪಾರ್ಟ್ನರ್ ಬೈಜಿ. ಸರಸ್ವಿನಿ ನಗರ ಮಾತಾ. ಹೇಳಿ ನಿಮಗೆ ನಿಮಗೆ. ಎಂಚಿನ ತುಲೆ ತುಲೆ ಮಹೇಶ್ ಕಣಿ ಏತ್ ಬರ್ಲತ್ತೀರ್. ನಿಮಗೆ ಪುಣ್ಯ ವೈಪ್ ಆಯ್ತು ಮತ್ತೆ ಅದು. ನೆಟ್ವರ್ಕ್ ಇಲ್ಲ. ಪಾಪ ಅವ. ವಾ ಮುಂದೆ ಮಲ್ಚಿನಿ. ನೆಟ್ವರ್ಕ್ ಇಜ್ಜಿ ಹೇಗತ್ತೆ ನಾಯಿ. ಅಣ್ಣಾಜಿ, ಅದೇ ವಿಶೇಷ. ಅಲ್ಲಿ ನೋಡಿ, ನಮ್ಮದು ಸ್ಪಾನ್ಸರ್. ನಮ್ಮದು ಸ್ಪಾನ್ಸರ್ ಮನೋಜ್. ಜೋಜ ನಡೆ, ನಮ್ಮ ನಡೆ, ನಮ್ಮ ನಡೆ, ಅಮ್ಮ ನಡೆ. ನಮ್ಮ ಬೈದಿನ ಕಾರ್ ಮೂಲು. ಒಂದೇ ಕೊಡ್ತು ಮಾತ್ರ ಬೊಕ ಎಂಕಲ್ ಬರ್ತಡೆ ಬೋರ್ಡ್. ಓಯ್, ಅಟ್ ಮಲ್ಪ್ಲೆ. ನಮ್ಮ ದೇವಸ್ಥಾನ ಪೋಂದುಲ್ಲ. ಟೆಂಪಲ್ ಪುರ ಪೋದಾಂಡ್ ಒಂದೊಂದೇ. ಇತ್ತೆ ನಮ್ಮ ನನ್ನ ಹಾಲು ಪೋಂದುಲ್ಲ, ನಮ್ಮ ನಡೆ ಹಾಲಿನಡಿ. ಹಾಂ, ದೀಪೋತ್ಸವ ರೆಡಿ ಒಂದು ಮಲ್ಲೆ ಫೋಟೋ ಕೇಪು. ಅಲ್ಲ, ಮೊಬೈಲ್ ಹಿಂದೆ ನೋಟ್ ಇಡಬಾರ್ದು ಹೇಳ್ತಾರೆ. ನೋಟಿಗೆ ಕೆಮಿಕಲ್ ಹಾಕ್ತಾರಲ್ಲ, ಮೊಬೈಲ್ ಹೀಟ್ ಆದ್ರೆ ಬ್ಲಾಸ್ಟ್ ಆಗ್ತದೆ ಅಂತ ಹೇಳ್ತಾರೆ. ಕೆಲವು ಕಡೆ ಆಗಿದೆ. ಆಯ್ನ ಮತ್ತೆ ಲಾಟ್ ಓಲಕ್ಕೆ ಏನು ಹೊಡ್ಸಿ. ಅಲ್ಲ, ಗೊತ್ತಿಲ್ಲ. ರಡ್ಡ್ ರಡ್ಡ್ ಮದುಮಗ. ಮೊಬೈಲ್ ಬಿಸಿ ಆಗ್ತದಲ್ಲ, ಒಳಗೆ ನೋಟ್ ಇರ್ತದಲ್ಲ. ವಾ. ಚೇತು ಮಾತೇರಾಗ. ಇಲ್ಲಿ 14 ಗಂಟೆ ಗಂಟೆ ಸೆ ತೋಜಿ ಮರ ಒಂದಿಟ್ಟು. ಗಂಟೆ 12 ಅಂಡ್ ನಾನು ತಿಂಡಿ ತಿಂದ್ರೆ ಗೊತ್ತೆ ತಿಂಡಿ ಅಲ್ಲ ಅಲ್ಲ. ಅಭಿ ಇಲ್ಲದು. 12 ಗಂಟೆ ತಿಂಡಿ ತಿಂಡಿ. ಚಪ್ಪಲ್ ತುಳಿದು ಮಣ್ಣು ಮಾಡಿದವ. 12 ಗಂಟೆ. ಭಾಷೆ ನನಗೆ. ನಾನಲ್ಲ, ಅವನೇ. ಇಲ್ಲಿ ಓನಸ್ ಒಂದು ಟೈಮ್ ತಿಂಡಿ ತಿಂಡಿ ಬಾರ್. ಬಾಡ. ಇಲ್ಲಿ ನಮ್ಮನ ಪೋ ಒಂದಿಲ್ಲ, ನಮ್ಮನ ಪೋ. ಅಣ್ಣನಂತೆ ಕಿತ್ತುಕೊಂಡು ತಿನ್ನುವ ತಮ್ಮ. ತಿಂಡಿ ಬೇಕಾ ಉಂಟಂತೆ. ನಂಗೆ ಮತ್ತೆ ನಿಂಗೆ, ಮನೋಜ್, ನಂಗೆ ಮತ್ತೆ ನಿಂಗೆ. ಮಸಾಲೆ ದೋಸೆ ಆಗ್ಲಿಲ್ಲಲ್ಲ, ಬನ್ನಿ. 12 ಗಂಟೆಗೆ ತಿಂಡಿ. ಬೆಳಿಗ್ಗೆ ಹೋದದ್ದು ಅಲ್ಲಿ ಹೋಟೆಲಲ್ಲಿ ನಾವು ಮಸಾಲೆ ದೋಸೆ ಮಾಡಿಸಿ ಕ್ಯಾನ್ಸಲ್ ಮಾಡಿ ಬಂದು ತಿನ್ಲೇ ಇಲ್ಲ, ಸೀದಾ ಬಂದು. ಅದಕ್ಕೆ ಈಗ ತಿನ್ನೋದಾ? ಅಲ್ಲಿ ಮನೋಜನ ಹೆಂಡತಿದ್ದು ಫೋನ್ ಬಂತು. ಅದಕ್ಕೆ ರಪ್ಪನ ಹೋಟೆಲಿಂದ ರಿಟರ್ನ್ ಬಂದದ್ದು. ಇಡ್ಲಿ ಇಡ್ಲಿ. ಯಾರಿಗೆ ಇಡ್ಲಿ? ಯಾರಿಗೆ ಇಡ್ಲಿ? ಯಾರಿಗೆ ಇಡ್ಲಿ? ಗಟ್ಟಿ ಚಟ್ನಿ, ತಿಳಿ ಚಟ್ನಿ. ತಿಳಿದೆ. ನಂಗೆ ಮತ್ತೆ ನಿಂಗೆ. ಗಟ್ಟಿ ಚಟ್ನಿ ಇರು. ನಂಗೆ ಮತ್ತೆ ನಿಂಗೆ, ನಂಗೆ ಮತ್ತೆ ನಿಂಗೆ ಒಂದಿ. ನಂಗೆ ಮತ್ತೆ ನಿಂಗೆ ಒಂದೇ. ಏ ಕಿಟ್ಟ ಜೋರ್ ಕರ್ಪಸಕ ಮಾರಿಚಿ ಅತ್ತ. ನಿಂಗೆ ಇಡ್ಲಿ ಬೇಡ ಅಲ್ಲ? ನಂಗೆ ಇಡ್ಲಿ ಬೇಡ, ಇಡ್ಲಿ ಬೇಡ. ಸೋರಿ ಬಂಡೆ ಸೊನಸು ಹೊರತು ಇಂಚು ನಾನು ಬಡ ಮಾರೆ ನಾಯನ ಬಟ್ಟೆ. ಯಾರಿಗೆ ಇಡ್ಲಿ? ಯಾರಿಗೆ ಇಡ್ಲಿ? ಯಾರಿಗೆ ಇಡ್ಲಿ? ಹಾ. ಶೀರಾ ಮಾಡ್ಲಿ, ಶೀರಾ ರಜನ ಕೊಂದಿ. ಒಂದು ಅವ ತಡೆ ತಕ್ಕ. ಬೇಬಿಗೆ ಮೆಸೇಜ್ ಮಾಡ್ತಾರೆ, ನೆಟ್ವರ್ಕ್ ಇದ್ದ ಅದಾಗಿ. ಯಾರು? ಹಾ, ಬೇಬಿ. ಮ್ಯಾಚ್ ಅವನ ಮ್ಯಾಚ್ ಅತ್ತೆ ಮೊನ್ನೆ ಮೊನ್ನೆ ಯಾವ್ದು ಮತ್ತೆ ಬಯಸ್ತೀರಿನ ಮತ್ತೆ ವಿಘ್ನೇಶ್ವರೇ, ಕುತ್ಕೊಳ್ಳಿ ನೀವು. ನೀವು ಚೇರ್ ತಗೊಂಬನ್ನಿ. ಈಗ ಕ್ಯಾಮರಾ ಓಪನ್ ಮಾಡಿ, ಮ್ಯಾಚ್ ಮುಗೀತಂತೆ. ಆಚೆ ಅಲ್ಲ. ಎನ್ನ ಮಲ್ಲ ಜೀವ ಬರ್ತೇನೆ. ಎನ್ನ ಅಸಿಸ್ಟೆಂಟ್ ಬತ್ತಿ, ಅಸಿಸ್ಟೆಂಟ್ ಕಮ್ಮಿ. ನನ್ನ ಕ್ಯಾಮರಾ ಅರೆ ಕೊರ್ಕ. ಅಸಿಸ್ಟೆಂಟ್. ಹಾಯ್ ಬನ್ನಿ, ಹಾಯ್. ಸೆಲೆಬ್ರಿಟಿಗೆ ಜಾಗ ಬಂತು ಕೊರೋದಲ್ಲಿ. ರೌಂಡ್ ಟೇಬಲ್ ಪಾಡ್ದ ಇಂಕಲೆ. ಹಾಯ್, ನಾನು ನಿಮ್ಮ ಪ್ರೀತಿಯ ಹೇಳುವಾಗ ಆಚೆ ತಿರುಗಿಸಿ ಕ್ಯಾಮ್ರಾ. ರಾಕ್ಷರಿಗೆ ಮುಂದೆ ಸ್ಕೆಚ್ ಮಾಡೋದಿಲ್ಲ. ಅರೆ ಪೊಕ್ಕಡ ಪೊಕ್ಕಡ ಬಂತು. ತಗೊಂಡಿಲ್ಲ, ತಗೊಂಡಿಲ್ಲ. ಚೋಟು ಅಭಿಗೊಂಜಿ ನಾಡ್ದು ಪೋಡಿ. ಆಯ್ ಆಲ್ರೆಡಿ ಒಂಜಿ ನಾಡ್ದು. ನೆಟ್ವರ್ಕ್ ಜನ ತೋಜದಲ್ಲಿ ಇಷ್ಟು ಐಡಿ. ಏರಿಯಾ. ಮೂಜಿ ವರ್ಷ 1,80,000. ನಿಕ್ ಖಾಲಿ ಸರ್ವಿಸ್ ಮಲ್ಪೇರು, ಸರ್ವಿಸ್ ಬಕ ಅಟಿಲ್ ಮಲ್ಪೇರು, ಬಕ ಕ್ಲೀನಿಂಗ್ ಮಲ್ಪೇರು. ನಿಕ್ ಅಡೆ ಪೋದು ಒಂಜೆ 1,80,000 ಪೋದು ಸೇರ್ನ ಲೋಕಲ್ ಅವು ಏತ್ ವರ್ಷ? ಹೋಟೆಲ್ ಸೇರ್ಡ. ಅವು ಏತ್ ವರ್ಷ? ಎಂಜಿನ ಏತ್ ವರ್ಷ? 1,80,000. ಆ? ಮೂಜಿ ವರ್ಷದ. ಮೂಜಿ ವರ್ಷ. ಹಾ. ಅದು ಹೋಟೆಲ್ ಮಿನಿತ್ರೆ ಕೋರ್ಸ್ ಮಿನಿತ್ರೆ ಗ್ಯಾರಂಟಿ ಬೋದು. ಅಪ್ಪಣ ಜಾಸ್ತಿ ಉಂಟು, ಅಪ್ಪಣ ಆತು ಅವೆಂತ ಜಾಸ್ತಿ ಉಂಟಿಗೆ. ನೋಡಿ ಗೆಳೆಯರಿ, ಸೀರಿಯಸ್ ಟಾಕಿಂಗ್ ವಿಘ್ನೇಶ್ ಅವರು. ಒಳ್ಳೆ ಮೋನೆ ತೋಜಗ ಮೇರ್ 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 ಅಲ್ಲೊಂಜಿ ಉಂಡು. ಆ ಮುಳ್ಳುಲ್ಲ. ಹಾಂ, ಓಕೆ. ಎಂತ ನೀವು ನಮ್ಮ ದೀಪಕ್ನ ನನಂಜು ಪ್ರಿಂಟ್ ಓದಲ್. ಅದು ಮುಂದೆ ಕುಡಂಜಿ ಪ್ರಿಂಟ್ ಕಾರ್ಡ್ ಹಿಡಿಕೊಂಡು, ಕಾರ್ಡ್ ಹಿಡಿಕೊಂಡು. ಮೂಲುಂಡು. ಅಂಚಿ ಕಾರ್ಡ್. ಸೇಮ್ ಸೇಮ್ ಬದ್ದಿ ಪರೆ. ಇವ ಹಂದಿ. ಹ? ಆ ಮೂಗಿದು ಕ್ಲೀನ್ ಮಾಡ. ಛೀ. ಮೂಗುಡು ಊರ ಐತಾನೆ ಅವೇನು ಪೂರ ಮೋನೆ. ಖರ್ಚು ಕೊಡು. ಎಂಕಲ್ನ ಪ್ರೈಮರಿದ ಕೊಟ್ಕೊಂಡು ಪ್ರೈಮರಿ ಎಂಚ ತೋಜನ ಇತ್ತ ಅದಾಗ ಕಕ್ಕೇರ್ಲ ಮೂಸ ಅಂಚೆ ಇಂಚ ಬರ ಎತ್ತೆ ಬ್ರೆಡ್ ಇದ್ದಿಲ್ಲ. ಅವು ಪೂರ ಪಡ್ಚೆ ಅಲ್ಲೇ ಯಾನ್ ಒಲ್ಲೆ ಪನ್ಲೆ ಒಂದೇಟ್ ಅಭಿ ಒಲ್ಲೆ ಅಭಿ ತೋಜೆ ಎಂಕಲ್ನ ಪ್ರೈಮರಿದ ಸ್ವಲ್ಪ ಮನೋಜ್ ಇಪ್ಪು ಬರ್ಚಿ ದಾಲ ಆಪಜಿ ಒಂದು ಒಂದು ಮನೋಜ್ ಒಂದು ಒಂದು ಯಾರು ಗೊತ್ತಂಡಿ ಮನೋಜ್ ಯಾರು ಇದರಲ್ಲಿ? ಇದು ಇದಾ? ಹಾ, ಅಭಿಯೋ ಇಲ್ಲಿದ್ದಾನೆ. ಹಾ, ಇದು ನೀನು? ಹಾ. ನೀನ್ ನಿಂದಿಲೆ ಚಕ್ಕಿ ಚಕ್ಕಿ. ಗೊತ್ತಲ್ಲ. ಅದು ನಮ್ಮ ಹಾಕಿದೆ. ಏನ ನಾಡೊಂದಿಲ್ಲ ಜವಾನೀರ್. ಇವಾಗ ಗೌತಮ್ ಗೊತ್ತಾಯ್ತು, ನಿರಂಜನ್ ಗೊತ್ತಾಯ್ತು. ಹಾ, ಎಂತ ಹೇಳಿದಿ? ಇವನ ಅವಲ್ಲ, ಅದು ಹನುಮಂತ. ಇವನ ಅಂತ. ಇದಾ? ಹೌದಾ, ಕಣ್ಣು ಉಲ್ಟಾಗಿದೆ ಮಾರ್ರೆ. ಆಚೆ ಈಚೆ ಆಗಿದೆ ಕಣ್ಣು. ಕಣ್ಣು ಆಚೆ ಈಚೆ ಆಗಿದೆ. ಎಂಕಲ್ಲ ಪೆರುಗುಡದಲ್ಲಿ ಎಂಗಲ್ಲ ಬುಸ್ ಬುಸ್ ಓಮುನಲ್ಲಿ ಓಮುಲ್ ಓಮಲ್ ಲವಲ್ ಲವಲ್ ಓಮಲ್. ಬಂಡರ್ಲು ಬಂಡರ್ಲು ಒಳ್ಳೆ. ಆ ಬಂಡರ್ಲೆ ಕಾರ್ತಿಕ್ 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 ಕಾರ್ತಿಕ್. ಮರಾಣಿ ಬರ್ತದೆ. ಈ ದೀಪಕನ ಆ ಫೋನಲ್ಲಿ ಉಂಟಲ್ಲ ಗಿಟಾರ್. ಗೌಡಿ ಗೌಡಿ ಗೌಡಿ. ಹೋಗಲ್ಲ. ರಕ್ಷಿತ್. ರಕ್ಷಿತ್. ಯಾರು? ರಕ್ಷಿತ್. ಅಲ್ಲಿ ಬಿರಾಟ್. ಆ ಬಂಡೆ ಇಂಚ ಬಗ್ಗದಿದೆ ನೋಡಿ. ಮುದಂತಿಲ್ಲ ಏನ ಮುದಂತಿಲ್ಲ. ನಾನೇ ನಾನೇ ಸಿಂಹ ಸಿಂಹ. ಎಂತೆಂತ ಮುಳು ಮುಳುಗ. ನಾನೇ ನಾನೇ ಸಿಂಹ ಸಿಂಹ. ಒಳಕ್ಕೆ ಹೋಗಿಲ್ಲ ಅಭಿ. ಒಂದಲೇ ಅದೇ. ವೀಕ್ಷಕರೇ ನೋಡಿ, ನಿನ್ನೆ ಮ್ಯಾಚಿನ ಟರ್ನಿಂಗ್ ಪಾಯಿಂಟ್ ಇವಾದಿ ಬಡ್ಡಿ ಮಗ. ಹ? ಅವನಿಗೆ ಕುತ್ಕೊಂಡು ಮಲ್ಕೊಂಡು ಹಿಡಿಯುವ ಕ್ಯಾಚ್ ಅರ್ಲಿಸ್ಕೊಂಡು ಬರ್ತಿದ್ದಾನೆ ಕೈಯಲ್ಲಿ. ಲಡ್ಡಿ ಮಗ, ಎಂತದ ಬರ್ತಿದ್ದ. ನಿನ್ನೆ ಒಂದು ಬೈದಿದ್ದಾನೆ ಇವ, ಇವನಿಗೆ ಎಂತ ಬೈದದ್ದು. ಇನ್ನೊಮ್ಮೆ ರೀಕ್ರಿಯೇಟ್ ಮಾಡುವ. ಅವ ಎಂತ ಮಿಸ್ಟೇಕ್ ಮಾಡಲಿಲ್ಲ ಈಗ. ಅವ ಎಂತ ಮಿಸ್ಟೇಕ್ ಮಾಡಲಿಲ್ಲ ಈಗ ಬೈಲಿಕ್ಕೆ. ಅದು ಗ್ರೌಂಡಲ್ಲಿ ಮಾತ್ರ ಬೈಯುದು. ಒಂದು ಸಲ ವಿಡಿಯೋ ಮಾಡ್ತಿ, ಗ್ರೌಂಡಲ್ಲಿ ಬೈಯುದು. ಅದೇ ನಿನ್ನೆ ನೀನು ಬಿರಿಯಾನಿ ತೆಗೆಸಿ ಕೊಟ್ಟಿಲ್ಲ ಮಾರೆ, ಬಿರಿಯಾನಿ. ದುಡ್ಡು ಯಾರು ನಿಮ್ಮ ಅಪ್ಪ ಕೊಡ್ತಾನ? ನೇರ ಅಲ್ಲೇ ಮೇ ಮೂಡು ಇತ್ತೆ ಇಂಚಲ್ಲೇ ಅದಕ್ಕೆ ಇಂಚ ಇತ್ತೆ ಇಂಜ ಬಾಲೆ ಅಲ್ಲ ಬೇರೆ ಕಪ್ಪುದಾರು ಮೂರು ಬೇರೆ ರೊಟ್ಟಿ ಕುಲ್ಲದ್ದು. ಒಂದು ಮಟ್ಟದಲ್ಲ. This guy. ಆಟ ಸಮಾಧಾನ. ಏನದು? ಮೇಕಪ್ ನೋಡಲಿ. ಡ್ಯಾನ್ಸ್. ಈ ನಂದು ಎಂತ ವೀಡಿಯೋ ಕೊಡೋದಕ್ಕೆ. ಅದು ನಾನು ಭಜನೆ ಹಾಕಿದ್ದಲ್ಲ, ಅದು ತೋರಿಸಲ್ಲ. ಏ ಭಜನೆ ತೋರಿಸು, ಏ ಭಜನೆ ತೋರಿಸ, ಭಜನೆ ಅದು ತೋರಿಸು. ಊಟ ಮಾಡಿ ಬರ್ತೀವಿ, ಊಟ ಮಾಡಿ. ಊಟ ಮಾಡಿ ಬರ್ತೇವೆ. ಮಾತಾಗಲು ಅವನಸ್ ಬಂದಿಲ್ಲಿ. ಐಸ್ ಕ್ರೀಮ್ ಪೂರ ಗೆತ್ತು ಕೊರ್ಪೆಗೆ ಮರಣಿ ರಕ್ಷಿತ್ ಒಂಜಿ ಹೊಸ ಗಾಡಿಗೆ ತೊಂಡೆ ಐತೆಲ್ಲ. ಸಾರಿ, ಐಸ್ ಕ್ರೀಮ್ ಗೆತ್ತು ಕೊರ್ಪೆಗೆ ರಕ್ಷಿತ್ ice cream. Actually ಇಂಚ ರೀಲ್ಸ್ ರೀಲ್ಸ್ ಶೂಟ್ ಮಲ್ಪೆರೆ ಬರೋದಿಲ್ಲ. ಜೈ ಲಾ ಲಾ ಪೂರ ಎಂಕಲ್ ಎಂತ ಒಂದಿಲ್ಲ ಆತ್ಮಲ ಫೇಮಸ್ ಆತ ಸೆಲೆಬ್ರಿಟೀಸ್. ಅಭಿಮಾನಿಗಳೇ ದೇವ್ರು. ಕಲ್ಕೋಬಾರ್ದು. ಮಂಡೆ ಇರ್ತಿಲ್ಲ ಗೊತ್ತೇ. ಕುಡ್ಲದ ಪಿಲಿ. ಕುಡ್ಲದ ಪೀಲಿ ಫುಲ್ಲು ಬೆನ್ನಿ ಬೆನ್ನಿ. ಯಾನೇ ಮಲ್ದಿನ ಇಂಚ ಇಲ್ಲರು ತೂಪೆ. ಹಾಯ್. ಇಲ್ಲರು ತೂಪೆ. ಎಂಕಲ್ನ ಜವಾನಿ ಕೇರಳ ಗೊತ್ತಿ, ಕೇರಳ ಸ್ಟೋರಿ. ಇನಿ ಬರ್ರಿ ಈಗ. ಇನಿ ಬರ್ರೆಗೆ ನಾಲ ಕಾಲ್ ಬಂದಿದ್ದೆ ಲೆಸನ್ ಬರ್ರೆ ಬಲ್ಲೆ ಅಂದೆ. ಗಿಫ್ಟ್ ಹೊಸ ರೂಪಾಯಿ ಬಂತು. ಗಿಫ್ಟ್ ಅಲ್ತ ಕಲಿ ಅಡ್ಡೆ. ಅತ್ತ ಆ ಗಿಫ್ಟ್ ಬಸ್ ಅತ್ತ ಅನ್ಬಾಕ್ಸ್ ಮಲ್ಪ. ಅತ್ತೆ ಆಯಗುಂಬೆ ಗಿರ್ತು ಬಸರೆ ಬಂತಿ ಬರ್ಪೆಗೆ. ಏನೇನೆ? ಆಯೇ ಉಂಬೆಗ್ ಗಿರ್ತು ಬಸರ್ಪೆಗೆ. ಏನು ಗಿರ್ತು ಬಸರ್ಪೆ? ಕಾಲ್ ಮಂದಿಜೆ ಲೆಸನ್ ಬರ್ರೆ ಬಲ್ಲೆ ಅಂದೆ, ಮತ್ತೆ ನಾನು ಪೋಪುಚ ಮಿತ್ತದು. ಅತ್ತ ಎದ ಎದ ಬರ್ಪಿನ. ಇನಿ ಬರ್ರೆ. ಕಾಂಡ ನೈಟ್. ನೈಟ್. ನೈಟ್ ಅತ್ತ. ಅಕಲ ಬೇತೇನೆ ಒಂದು ನಲ್ ಅಲ್ಲಿ ಆಗ್ಲಿಲ್ಲ ಎಂತ ಸಹ ಮಾಡ್. ಅದೇ ಮೊಗಲು ಫಸ್ಟ್ ಬೈದಿತ್ತು ಮುನ್ ಕಾಪಾಡು ನಿಂತಿச்சு ಲೇಟ್ ಮಾಡ್ತೀನಿ. ಮೇರೆ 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 ಬೆಳಿಗ್ಗೆ 2 ಗಂಟೆ ಪೋಡೆ ಪೋರೆ. ಆ ಪಾದೆ ಹೋದ್ ಬರ್ತಾರ. ಮಲ್ತುಲೆ ಗುಡ್ಡೆ ಗುಡ್ಡೆ ಅವು ಬುಡ್ಚಿ ಮಾಡಿ ಮೇರೆ 2 ಗಂಟೆ ಪೋರೆ ಉಂಡಿಗೆ ಮುಲ್ಲೆಲ್ಲೆ 2 ಗಂಟೆ ಹಣ್ಣು ಮುಲ್ಲೆ ನ್ಯಾಪ ಹೋಗ್ತೀನಿ. ಆಯನ ಒಂಜರ ಗಂಟೆ ಮ್ಯಾಚ್ ಇಲ್ಲಿ ಬಂದೋಯ್ತು ಅದಕ್ಕೆ ನಾನೆಲ್ಲ ಮೂಲೆಯಲ್ಲಿ. ಯಾರ ನನಗೆ ಇಲ್ಲ ಮಾರ್ರೆ ಮ್ಯಾಚ್. ನೀನು ಕ್ಯಾನ್ಸಲ್ ಮಾಡಿ. ನಾನು ಸಹ ಕ್ಯಾನ್ಸಲ್ ಮಾಡಿ, ಯಾವ ಸಹ ಕ್ಯಾನ್ಸಲ್ ಮಾಡಿ ಬಂದದ್ದು. ಇಂಥ ಕಿವಿ ತೋರಿಸಿದೆ. ಆಗಲ್ಪ ನೋಡ. ಬರೀ ಕ್ಯಾಚ್ ಬಿಡ್ತಿ ಒಂಜಿ ಬಾಲ್ ಮೂಜಿ ಹೊಡಿತೀನಿ, ಕ್ಯಾಚ್ ಬಿಡ್ತು, ಬೌಂಡ್ರಿ ಬಂದು ಮ್ಯಾಚ್ ಹೋಗ್ತಾನೆ. ಅದಕ್ಕಿಂತ ಮೊದಲೇ ಇಲ್ಲಿ ನಾನೊಂಜಿ ಕ್ಯಾಮರಾ ಪರ್ಸನ್ ಎರಡು ಸಿಕ್ಸ್ ಕೊಡ್ತೇವೆ ಅಲ್ಲ ಒಂದು. ಕ್ಯಾಚ್ ಬಸೋದು ನಾವು. ಒಮ್ಮೆ ಒಮ್ಮೆ ಕ್ಯಾಮರಾ ಬಸೊಂದಿನಿ. ಹಾಯ್. ಏ ಇಗ್ಗೋ ಇಗ್ಗೋ, ಅದು ಹೆಸರು ಹೇಳಿ ಹೇಳ್ಬೇಕಾ? ಅಭಿ ಕ್ಯಾಶ್ ಪತ್ತುಕ, ಅಭಿ ಕ್ಯಾಶ್ ಪತ್ಲ, ಕ್ಯಾಶ್ ಪತ್, ಕ್ಯಾಶ್ ಪತ್ ತುಕ ಆಯ್ ಪತ್ತು ನಿಜ ಎನ್ನ ಮೊಬೈಲ್. ನಮಗೆ ವಿಡಿಯೋ ಬರ್ತದೆ ಅಂಚನೆ. ಅರಡಿ. ಎಂಕಲ್ಲ ನವಗ್ರಹ ಡೈಲಾಗ್ ಪೂರ ಪ್ರಾಕ್ಟೀಸ್ ಆವೊಂದುಂಡು, ಹೇಳು. ಯಾವುದು dialogue? ಅದೇ ಈಗ. ಈ ಸಮಯದಲ್ಲಿ ನನ್ನ ಪ್ಲಾನ್ ಎಲ್ಲ ಹಾಳು ಮಾಡಬೇಡ. ಕಕ್ಕೆ ಫೋನ್ ಕಕ್ಕೆ ಅತ್ತೆ. ಟೋನಿ. ಗಿಡುಗ ಗಿಡುಗ. ಟೋನಿ, ಈ ಟೈಮಲ್ಲಿ ನಾನು ಪ್ಲಾನ್ ಎಲ್ಲ ಹಾಳು ಮಾಡಬೇಡ, ಆಮೇಲೆ ನಾ ಮನುಷ್ಯನೇ ಆಗಿರಲ್ಲ. ತೋರ್ಸಲ್ಲಿ. ಧೋನಿ ಈ ಸಮಯದಲ್ಲಿ ಎಂತ ಧೋನಿ, ಈ ಟೈಮಲ್ಲಿ ನನ್ನ ಪ್ಲಾನ್ ಎಲ್ಲ ಹಾಳು ಮಾಡಬೇಡ, ಆಮೇಲೆ ನಾನು ಮನುಷ್ಯನೇ ಆಗಿರಲ್ಲ. ಧೋನಿ ಈ ಟೈಮಲ್ಲಿ ನಾನು ಪ್ಲಾನ್ ಎಲ್ಲ ಹಾಳು ಮಾಡಬೇಡ, ಆಮೇಲೆ ನಾನು ಮನುಷ್ಯನೇ ಆಗಿರಲ್ಲ. ಮನುಷ್ಯ ಆಗಿಲ್ಲ, ಕುತ್ಕೋ ಸಾಯ್ ಹಂಗೆ. ನೀನು ಹಂದಿ ಅಲ್ಲ, ಕಾಡು ಹಂದಿ. ನೀನು ಕತ್ತೆಗಿರುವ ಅಲ್ಲ. ಅವನು ಪೆರ್ಗುಡೆ. ಅವನು ಬುಸ್ ಬುಸ್. ಮುಸ್ ಮುಸ್ ನೀನು. ಆ ಇವ ಏನು ಕಾಡೆಮ್ಮಿ. ಉಣಸ ಉಣಸ ಲೈನ್ ಉಸಿದಿ ಹೌದು. ಸಂದೀಪ್ ಸಂದೀಪ್ ಒಳ್ಳೆ. ವಾವ್ ಲುಕ್ ಹೋಗಿ. ಓಯ್ ಪೂರ ಪೂರ ಖಾಲಿ ಮಾಡ್ಕೊಂಡು. ಅವು ದುಂಬುದ ದುಂಬುದ ತಿಂತೇನೆ. ಕೂಡ ಹಾಕ್ಬೇಡ. ಡಾಟಾ ಇಡು. ಐತೆ ರೀಲ್ಸ್ ತೂವಂದಿಲ್ಲ. ನೆಟ್ವರ್ಕ್ ಇಜ್ಜ ತೂಪಿ ನೋಡಿ ತುಲೆ ಎಮರ್ಜೆನ್ಸಿ ಕಾಲ್ ಓನ್ಲಿ ತುಲೆ ಇತ್ತೆ ಎಂಕ real play face ಗೊತ್ತಾವುಂಡು. ನೆಟ್ ಮೂಜರ ಏರ್ ಬೋಲ್ದು ಬನ್ನಿ ಮುಗಿಲಿ. ಏರ್ ಪೊರ್ಲು ಬನ್ನಿ ಬನ್ನಿ. ಏರ್ ಬನ್ನಿ. ಪೊರ್ಲು ಬನ್ನಿ. ಯಾನ್ ಉಮೆ ಚಕ್ಕಿ. ಉಂಬೆ ಚಕ್ಕಿ. ಅಂಜಲಿ ಅರ್ನ ಗೇಮ್ ಆವುದು ಅದು ಗೇಮ್ ನಂಗೆ ಸಾಕು. ಅಮ್ಮಾಡಿ ಉನ್ನಾಡಿ ಉನ್ನಾಡನ್ನ ಅರಿಕೆರ. ಮಲ್ಪನ ಮಲ್ಪುಗೆ ಯಾರು ಇಲ್ಲ. ಉಪ್ಪರ್ದಾನಿ ಖಾರ ಖಾರ. Pure non vegetarian. ಒಂದು ಬಕೆಟ್ ಫುಲ್ ಹಾಕಿ ಹೊರಗೆ ತಿಂತಾರ. ಬೇಜಾರಿಗೆ ಪಲಾವ್ ಇಜ್ಜಿ ಬಂದು ಎಂತ ನಾನು ಬುಲ್ಪು ಬೇಜಾರು ನಿನಗೆ ಪಲಾವ್ ಇಜ್ಜಿಗೆ. ಅವೇನಿಲ್ಲಡ. ಎಂಕನಿಲ್ಲ ಅಡತ್ತಿ. ತಿನ್ನು. ಕಜಾಬಿ ಕೂಡ ರಘು. ಮನಸ್ಸು ಮಲ್ಕೊಂಡು ಬಂಡ ఉంది. ನಾಲೆಜ್ಜಿರು. ಅವು ಸೈಟ್ ಹಾಕದ ವಿಡಿಯೋ ಸಾವು. ಅಲ್ಲಿ ಬೇಡ ಬೇಡ ಅಲ್ಲಿ. ಎಲ್ಲಿ ತೊಂದರೆ? ಐಸ್ ಕ್ರೀಮ್ ತಿಂದಲ್ಲ ಈತ ಒದ್ದಾಡು. ಬರೋದಿಜ್ಜಿ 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 ಒನಸ್ ಆಂಡ್ ಪೂರ ಒಂತ ಒರಿ ಅಲ್ಲಿ ಬರೋದಿಲ್ಲ ಒರಿ ಅಲ್ಲಿ ಮುಲ್ಲು ಮುಲ್ಲು ಅಲ್ಪ ಜಾಲಿ ಮಲ್ಪುಗ ನಮ್ಮ ಇತ್ತೆ. ಜಾಲಿ, ಮೈಸ್ಕಿನಿಗೆ ಒಂಜಿ ಸರ್ಪ್ರೈಸ್ ಕೊರ್ರೆ ಪೋವೊಂದಿಲ್ಲ ವೀರ್ ಕಾರ್ಯಕರ್ತರು ಹಾಗೂ ಉಪಾಧ್ಯಕ್ಷರು ಉಪಾಧ್ಯಕ್ಷರು ರೂಪದರ್ಶಕರು ಎಲ್ಲ ದರ್ಶಕರು. ಕೋಡಿ ಫ್ರೆಂಡ್ಸ್ ಕೋಡಿ ಅಲೆ ಅವರು. ಒಳ್ಳೆ ಓ ಆಗ ಬೇತನೆ ಸ್ವೀಟ್ ಬಾಕ್ಸ್ ಕೊಡ್ತಾರೆ ಮೈಸ್ಕಿನ ಮುಲ್ಲು ಮಲ್ಲ ಜೀವ ದೈತ್ಯ ಪ್ರತಿಭೆ ಮುಲ್ಲು ಅಲ್ಲಿ ಐಸ್ ಕ್ರೀಮ್ ಯಾವ ಜಾಗ ಮುಲ್ಲು ಬತ್ತಲ ತಿನ್ನೋದು. ಧರ್ಮದ ಒಮ್ಮೆ ನಾ ಬತ್ತು ಕೊರ್ಪೇರಿಗೆ ಮೃಗುಲ್ಲ ರಡ್ಡು ರಡ್ಡ ಆಯ್ನ ದಾದಾಜಿ ಸರ್ಪ್ರೈಸ್ ಚೂರು ಲೇಟ್ ಉಂಟು. ಆಗಲ್ಲ ಏನ ಡೀಲ ಒಂದುಂಟು ಅಲ್ಲಿ ಏರ್ ಲೆಜ್ಜರ್ ಅವ್ವ ಮೂವ. ಜಾಲಿ. ಒಂದು ಲೇಟ್ ಹೋಗುವ. ಇಲ್ಲ, ಒಂದು ಜಸ್ಟ್ ಫಸ್ಟ್ ಇದು ಮಾಡ್ತೇನೆ. ಈಗನೇ. ಬುಡ್ಪರ ಮಗ ಬರ್ನಗಾಲ ಪೂರ ರೆಡಿ ಇದ್ದಿತ್ತು ಆಂಡೆ ಇಂಕಲ ಆಂಡೆ ಪೂರ ಮುಗಿಂಡು ಇರ ಪೋಂದಿಲ್ಲ ಇರ ಪೋಂದಿಲ್ಲ. ರಿಂಗ್ಲ ಪಾಡ್ದಾನೆ ಸರ್ಪ್ರೈಸ್ ಕೊರ್ದಾನೆ. ಟಾಟಾ ಬಾಯ್ ಬಾಯ್. ಎಂಕನ ಬೂಸ ಮುಲ್ಲುಂಡು, ಬೂಸ ಬೂಸ ಮುಲ್ಲುಂಡು ಅಲ್ಲುಲ್ಲೇರು. ಒಂದು ವಿಡಿಯೋ ಮುಲ್ಲೆ ಎಣ್ಣೆ ಮಲ್ಪು. ನೆಕ್ಸ್ಟ್ ವಿಡಿಯೋ ತಿಕ್ಕ. ಟಾಟಾ ಬಾಯ್ ಬಾಯ್. Audio.